ಹಾಯ್ ಫ್ರೆಂಡ್ಸ್, ವಿಡಿಯೋ ಮುಂದುವರಿಯೊಂದು ಪಾಡ್ದಿತ್ತೆ. ಅಂಚ ಇತ್ತೆ ಮುಂದುವರಿಸೊಂದುಲ್ಲೆ. ಮುಲ್ಪ ಡೆಕೋರೇಷನ್ ಪೂರ ರೆಡಿ ಆವೊಂದುಂಡು. ಫ್ರೆಂಡ್ಸ್, ಎಂಕ್ಲು ಇನಿ ರಾತ್ರಿ ಸರ್ಪ್ರೈಸ್ ಕೊರ್ಕಂದ್. ಅಂಚ ಮಂತೊಂದುಲ್ಲ ಅಕ್ಕ ಮೊಲೆಗ್, ಎನ್ನ ಅತ್ತಿಗೆಗ್. ಎಂಕ್ ಅಕ್ಕ ಅತ್ತ್, ಅಲೆಗ್ ಅಕ್ಕ. ಅಂಚ ಪೂರ ರೆಡಿ ಆದುಂಡು ಬಿದೈದು. ಇತ್ತೆ ನನ ಎಂಕ್ಲು ಪೋಪುನೆ. ಅಂಚ ಮುಲ್ಪ ಪೂರ ರೆಡಿ ಮಂತೊಂದುಲ್ಲ ಕೇಕ್ ಪೂರ. ಪಂಡ ಅಲೆಗ್ ಸರ್ಪ್ರೈಸ್ ಉಂದು, ಅಲೆಗ್ ಗೊತ್ತೇ ಇಜ್ಜಿ. ಅಲೆನ ಪಿದಡಿರ ಪಂತುಲ್ಲ, ದಾಯೆಗ್ ದಾಯೆಗ್ ಕೇನೊಂತಲ್. ಆಂಡಲ ಎಂಕ್ಲು ಪಿದಡಿರ ಪಂದಿತ್ತ ಅಲೆನ ಸರ್ಪ್ರೈಸ್ ಅದು ಕೇಕ್ದ ಕೈತಡೆ ಲೆತೊಂದು ಬರೋಡು ಪ್ಲ್ಯಾನ್ ಮಂತುದು. ಅಂಚ ಮಾಮನ ರಡ್ಡ್ ಜೋಕುಲ ಲೆತೊಂದು ಬರೊಂದುಲ್ಲೆರ್. ಇಂಚಿನ ಖುಷಿ ಏಪೊಗ್ಲ ತಿಕ್ಕಂದ್. ಪಂಡ ಎಂಕಲ್ನ ಟೈಮುಡು ಇಂದು ಪೂರ ದಾಲ ಇಜ್ಜಾಂಡ್. ಇಂಚ ಪೂರ ಬ್ರೈಡ್ ಟು ಬಿ ಅಂಚ ಇಂಚ ಪೂರ ದಾಲ ಇಜ್ಜಾಂಡ್. ಇತ್ತೆದ ಜೋಕ್ಲೆಗ್ ಕೆಲವು ಒಂಜಿ ಇಂಚಿ ಇಂಚ ಮನ್ಪೊಡು, ಇಂಚ ಮನ್ಪೊಡು ಒಂಜಿ ಆಸೆ. ಅಂಚ ಮೆಗ್ದಿಯರ್ಲು ಸೇರ್ದ್ ರಡ್ಡ್ ಜನಲ ಅಕ್ಕಗ್ ಒಂಜಿ ಇಂಚಿನ ಸರ್ಪ್ರೈಸ್ ಕೊರ್ತೆರ್. ಅಂಚ ಅಕ್ಲ್ನೊಟ್ಟಿಗೆ ಎಂಕುಲ ಒಂಚೂರು ಕೈ ಜೋಡಾದಾತೆ. ಅಲೆ ಮಸ್ತ್ ಖುಷಿ ಆಂಡ್. ಅಂಚನೆ ಸಾಂಗ್ ದೀದಿತ್ತುಂಡು. ಆಲ್ ಪಂಡ ಡ್ಯಾನ್ಸರ್. ಪಂಡ ಡ್ಯಾನ್ಸ್ ಗೊತ್ತಿತ್ತಿನೆಡ್ದವರ ಬೊಕ್ಕ ಒಂಜಿ ಮಲ್ಲ ಶಾಲೆಡ್ ಆಲ್ ಪ್ರಿನ್ಸಿಪಾಲ್ ಆದ್ ಉಲ್ಲಾಲ್. ಎನ್ನ ಮಾಮನ ಮಗಲ್. ಅಲೆಗ್ ಎಲ್ಯ ನೆಟ್ಟೆ ಒಂಜಿ ಮಲ್ಲ ಜಾಬ್ ತಿಕ್ಕುದಿತ್ತುಂಡು, ಪ್ರಿನ್ಸಿಪಾಲ್. ಅಂಚ ಜೋಕುಲು ಪಂಡ ಮಸ್ತ್ ಇಷ್ಟ. ಎನ್ನ ಜೋಕುಲೆನಂತೂ ಮಸ್ತ್ ಇಷ್ಟ ಮನ್ಪುವಲ್. ಅಂಚನೆ ಒರಿಯರಿಯೇ ಮಾತೆರ್ಲ ಒರಿಯರಿ ಬಲ್ಲೆಂದ್ ಪನ್ನಗ ಮಾತೆರ್ಲ ಒರನೆ ಪೋದು ಅಲ್ಪ ನಲಿಪರೆ ಸುರು ಮಲ್ತ. ಸಾಂಗ್ ದೀದಿತ್ತೆರ್, ಸೂಪರ್ ಇತ್ತುಂಡು ಸಾಂಗ್, ಹಿಂದಿ ಸಾಂಗ್. ಅಂಚ ಮಾತೆರ್ಲ ನಲಿಪರೆ ಸುರು ಮಲ್ತೆರ್. ಲಾಸ್ಟ್ಗ್ ಮಾಮ ಮಾಮಿನಕ್ಲು ಒರ ಬಾಕಿ ಇತ್ತೆರ್. ಲಾಸ್ಟ್ಗ್ ಅಕ್ಲೆನ್ಲ ಲೆತ್ತ. ಅಂಚ ಅಕ್ಲ ಬತ್ತುದು ನಲಿಪರೆ ಸುರು ಮಲ್ತೆರ್ ಎಂಕಲ್ನೊಟ್ಟಿಗೆ. ದಾದನ ಗೊತ್ತುಜಿ, ವಾ ಜನ್ಮದ ಪುಣ್ಯ ಅಂದ್ ಇಂಚಿನ ಒಂಜಿ ಎಂಕ ಫ್ಯಾಮಿಲಿ ತಿಕ್ಕುದುಂಡು. ಈ ಫ್ಯಾಮಿಲಿಗ್ ಏರ್ನಲ ಕಣ್ಣು ಬೂರಂದೆ ಇಪ್ಪಡಂದ್ ಪಂಡುದು ಯಾನ್ ದೇವರ್ಡ ಇತ್ತೆಗ್ಲ ಬೇಡುವೆ, ಬೊಕ್ಕೊಗ್ಲ ಬೇಡುವೆ, ನನಕ್ಲ ಬೇಡುವೆ. ದಾಯೆ ಪಂಡ ಇತ್ತೆ ಇತ್ತಿನಾತ್ ಎಂಕುಲು ಖುಷಿಟುಲ್ಲ. ಅಂಚನೆ ಎನ್ನ ಲೈಫುಡು ಲಾಸ್ಟ್ ಮುಟ್ಟಲ ಇಂಚನೆ ಖುಷಿಟ್ ಇಪ್ಪೊಡು ಆಸೆ. ಪಂಡ ಅಪ್ಪ ಅಮ್ಮ ಇಜ್ಜೆರಂದ್ ಮಾತ್ರ ಒಂಜಿ ಕೊರತೆ ಮುಲ್ಪ ತೋಜುಂಡತ್ತಂದೆ, ಅಪ್ಪ ಅಮ್ಮನ ಸ್ಥಾನೊಡು ನಾಲ್ ಮಾಮ, ನಾಲ್ ಮಾಮಿನಕ್ಲು, ನಾಲ್ ಮಾಮನಕ್ಲ ಎನನ್ ಎಡ್ಡೆಡ್ ತೂವೊಂದುಲ್ಲೆರ್. ಆಂಡ ಒಂಜಿ ಮಾಮ ಇಜ್ಜೆರ್. ಆಂಡಲ ಅರ್ನ ಜೋಕುಲು, ಅರ್ನ ಬೊಡೆದಿ ಪೂರ ಇತ್ತಿನೆದಾರ ಮಸ್ತ್ ಖುಷಿಟುಲ್ಲ. ಎಂಜಾಯ್ ಮನ್ಪ, ಏತ್ ಎಂಜಾಯ್ ಆಪುಂಡು ಆತ್ ಎಂಜಾಯ್ ಮನ್ಪೆ. ಅಡೆ ಪೋಂಡ ಅವ್ವೇ ಎಂಕ್ ಒಂಜಿ ದೇವೆರ್ ಕೊರ್ನೆ ವರ ಅಂದ್ ಪನೊಲಿ. ಆತ್ ಖುಷಿಟ್ ಇಪ್ಪ ಎಂಕುಲು. ಮಸ್ತ್ ಖುಷಿ ಆಪುಂಡು. ಬೊಕ್ಕ ಎನ್ನ ಜೋಕ್ಲೆನ ಒಂಜಿ ಅಕ್ಲ್ನ ಜೋಕ್ಲೆಕನೆ ಒಂಜಿ ತೂಪುನ ರೀತಿ ಪ್ರತಿ ಒಂಜಿ ಅಲ್ನ ಇತ್ತೆ ಎಂಚಿನ ಒಂಜಿ ಇತ್ತುಂಡಲ ಎನರ್ದ್ ಜಾಸ್ತಿ ಅಕ್ಲೆ ಕೊನತ್ ಕೊರ್ಪೆರ್ ಎನ್ನ ಜೋಕ್ಲೆಗ್. ಅವು ಒಂಜಿ ಮಸ್ತ್ ಎಂಕ್ ಖುಷಿ ಆಪುಂಡು. ಐನ್ ಪನ್ನಗನೆ ಎಂಕ್ ಕಣ್ಣು ದಿಂಜುಂಡು. ದಾಯೆ ಪಂಡ ಆತ್ ಮೋಕೆ ಕೊರ್ಪುನ ಫ್ಯಾಮಿಲಿ ತಿಕ್ಕುಂಡ ಇಜ್ಜ ಗೊತ್ತುಜಿ. ಆಂಡ ಏತ್ ಜನಕ್ ಉಂಡುಂದು ಪಂಡದ್ ಎಂಕ್ ಅವ್ಲ ಗೊತ್ತುಜಿ. ಆಂಡ ಎಂಕಂತೂ ದೇವೆರ್ ಎಡ್ಡೆ ಫ್ಯಾಮಿಲಿನ್ ಕೊರ್ತೆರ್. ಅಂಚನೆ ಅಕ್ಲ್ನ ಒಟ್ಟಿಗೆನೆ ಎನ್ನ ಮೆಗ್ಗೆ ಆಯೆಲ ಉಲ್ಲೆ. ಅವ್ಲ ಒಂಜಿ ಖುಷಿ. ಆಯಗ್ ದಿನೋಲ ಖುಷಿ ಆಂಡ ಎಂಕ್ ಒರ ಅಡೆಗ್ ಪೋನಗ ಖುಷಿ. ಅಂಚ ಪಂಡ ಆಯೆ ಅಕ್ಲ್ ಮಾಮನಕ್ಲ್ನೊಟ್ಟಿಗೆನೆ ಇಪ್ಪುನೆರ್ದಾವರ ಆಯಗ್ ಡಬಲ್ ಖುಷಿ. ಅಂಚ ಮಸ್ತ್ ಖುಷಿ ಆಂಡ್. ಅಂಚ ಮಾತೆಲ್ಲ ಎಂಜಾಯ್ ಮಂತೊಂದುಲ್ಲ. ಲಾಸ್ಟ್ ಮಾಮನಕ್ಲು ಬತ್ತೆರ್. ಅಂಚ ಮಾಮಡ ಒಂಚೂರು ನಲಿಪರೆ ಮಾಮಲ ಒಂಜಿ ಸ್ಟೆಪ್ ಮೆಲ್ಲ ನಲ್ತೆರ್ ನಾಚಿಗೆ ನಾಚಿಗೆ ಆದ್. ಬೊಕ್ಕ ಸೀದಾ ಜತ್ತೊಂದು ಪೋಯೆರ್, ಯಾನ್ ಅಂಗಿ ಪಾಡ್ದಿಜಿ ಪಂಡುದು. ಎನ್ನ ಮಗಕ್ಕಂತೂ ಅಕ್ಲೆನಾತ್ ಖುಷಿ ಮುಲ್ಪ ಏರೆಗ್ಲ ಇಪ್ಪಂದ್, ಆತ್ ಖುಷಿ. ರಡ್ಡ್ ಜೋಕ್ಲೆಗ್ಲ ಖುಷಿ ಖುಷಿ ಖುಷಿ. ಮಸ್ತ್ ಖುಷಿಟ್ ಎಂಜಾಯ್ ಮಂತೊಂದುಲ್ಲ. ಅಂಚ ಮಸ್ತ್ ನಿಕುಲ್ಲ ಈ ವಿಡಿಯೋನ್ ತೂದು ಎಂಜಾಯ್ ಮನ್ಪುಲೆ ಪಂಡುದು ಯಾನ್ ಈ ವಿಡಿಯೋನ್ ಮಂತೆ. ಆಂಡ ಎಲ್ಯಡ್ ವಿಡಿಯೋ ಮಂತೆ, ಮಸ್ತ್ ಲಾಂಗ್ ಆಗಿ ವಿಡಿಯೋ ಮನ್ಪರೆ ಪೋತುಜಿ ಇಂದುವೆನ್. ನೆಕ್ಸ್ಟ್ ಮತ್ತೆ ಇಂಗಿದ ವಿಡಿಯೋ ಪೂರ ಪಾಡ್ಯೆರೆ ಉಂಡು, ಅವೆನ್ ಯಾನ್ ಪಾಡುವೆ. ಐರ್ದ್ ಈ ವಿಡಿಯೋನ ಒಂಜಿ ಪಾಡ್ದ್ ಬುಡ್ಕ ಅಂದ್. ಅಂಚ ತೂಲೆ, ಎನ್ನ ಮೆಗ್ಗೆನ ಡ್ಯಾನ್ಸ್. ಫಸ್ಟ್ ಟೈಮ್ ಆಯೆ ನಲ್ತಿನಿ. ಯಾನ್ ನಲಿಪುನ ತೂಯಿನಿ ಫಸ್ಟ್ ಟೈಮ್ ಆಯನ್. ಅಂಚ ಮಸ್ತ್ ಖುಷಿ ಆಂಡ್ ತೂದು. ಅಂಚ ನಿಕುಲ್ಲ ಎಂಜಾಯ್ ಮನ್ಪುಲೆ. ಓಕೆ, ಯಾನ್ ನನ ನಿಕ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಅಡೆ ಮುಟ್ಟ ಎನ್ನ ಮೋಕೆದ ಸೊಲ್ಮೆಲು. ಮಾತೆರೆಗ್ಲ ಶೇರ್ ಮನ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುನನ್ ಮರಪಡೆ.